നല്ല കത്തലെ കൊടുത്തുണ്ടു കൊഞ്ചി കാണ്ട് സ്കൂൾ പോണ കൊഞ്ചി കത്തലെ കൊറപ്പിനി കൊഞ്ചി ಕಟ್ಟಾಗ್ತದೆ ಪೈಪ್ ಕಟ್ಟಾದ ಕೊಟ್ಟು ಸೊ ದಾದನ ಬೂರ್ದುಂಡು ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್. ಸೊ ಮತ್ತೆ ಲೆಂಚುಲ್ಲರಿ ಐ ಹೋಪ್ ಮತ್ತೆ ಹುಷಾರಿಲ್ಲ ಬಂದು ಯಾನು ಇನ್ನೊಂದೆ ಸೊ ಮಸ್ತ್ ಟೈಮ್ ಆತಂಡು ವೀಡಿಯೋಸ್ ಏನು ಮಲ್ಪಂದ ಕಂಟೆಂಟ್ ದಾಲ ಇಜ್ಜಾಂಡು ಒಂತೆ ಬೇಜರ್ಲ ಇತ್ತಂಡು ಬೇಜರ್ಡು ದಾದ ವೀಡಿಯೋಸ್ ಪೂರ ಮಲ್ಪುನು ಅಂಚ ಪೂರ ಆಲೋಚನೆ ಉಂಟು. ಸೊ ಎನ್ನ ಹೇರ್ ಪೂರ ವೈಟ್ ಆತುಂಡವೆ ಎನ್ನನೇ ಮಿಸ್ಟೇಕ್ ಅವೆ ಹೇರ್ ವೈಟ್ ಅವರ ಕಾರಣ ದಾದ ಪನ್ನಗ ರಡು ಮುಜಿ ಹೇರ್ ಇತ್ತೇನೆ ಯಾನ್ ಕನ್ನಡಿ ತೂದು ದೇದೀನಿ. ಸೊ ಆಯ್ಬೇಕು ತುಳು ಈಟ್ ಹೇರ್ ಆಂಡ್ ಎರ್ಲಿ ಎನ್ನುಚ ಹೆಂಗೆ ಏಜ್ ಆತನಂದು ಎಣ್ಣೀರು ಇಂಚ ಹೇರ್ ವೈಟ್ ಆತಿನ ತೂದು. ಸೊ ಎನ್ನರ್ದೇ ಆತಿನ ತಪ್ಪ ಹೆಂಗೆ ಪಂತೇರು ಹೇರ್ ವೈಟ್ ಆಪುಂಡು ನಿಕ್ಕಂದು ಪಂಡೆ ಯಾನ್ಕೆ ಹೆಂಗೆ ಅದನ್ನು ಕೈ ಕಿರ್ಮೊಂದಿತ್ತು. ಸೊ ಯಾನ್ ಕನ್ನಡಿ ತೂದು ತಂದಿತ್ತೀನಿ ನೋ ಪ್ರಾಬ್ಲಮ್ ಹೆಂಗೆ ಅಲ್ಲ ಟೆನ್ಷನ್ ಇಜ್ಜಿ ಎನ್ನ ಹೇರ್ ಆತೆ ವೈಟ್ ಹಾಕ್ತೀನಿ ಒಂಜಿನ ಹೇರ್ಲ ವೈಟ್ ಆವಡು ಏಜ್ ಆಪುಂಡೆ ನಮ್ಮಕ್ಕ ದಾಲ ಮಲ್ಪರ್ಲ ಆಪುಜಿ. ಸೊ ಏನೊಂಚು ಪನ್ಪಿಂದ ಬನ್ನಿ ಏರ್ಲ ಯಾರು ಹೇರ್ ಒಂಚು ವೈಟನ ಏರ್ಲ ಮಾತ್ರ ಗಿಪ್ಪೊಚ್ಚು. ಸೊ ತುಳು ಎಂಕಿ ಒಂದು ಅರಾವನ್ ಉಂಡಾವಿ ಮಸ್ತ್ ತೂನ ವೀಡಿಯೋಸ್ ಪೂರ ನರಕ ತೋಚೊಂದುಂಡು ಇಂಕಲ್ಲ ಪುಚ್ಚೆ ತೂಲೆ ಮೀನಿಜ್ಜಿ ಮಂಡೆ ಬೆಚ್ಚೊಡೆ ಕುಲ್ದೆ ರಡ್ಡು ಜನದ ಅದನ್ನ ಪಾತೆರೊಂದು ಉಲ್ಲೇರವೆ ಮೀನಿಜ್ಜಿ ಮಾರೇದೇ ದಾದ ಮಲ್ಪುನು ಇಂಚಿನ ನಮ್ಮ ಕತೆ. ಐ ಏನು ಅಲ್ಪನಿ ಉಗುರುನ್ ಗಟ್ಟಿ ಮಲ್ಪುನ ಟಯರ್ಡ್ ಉಗುರುನ್ ಗಟ್ಟಿ ಮಲ್ಪುನು. ಸೊ ಒಂದು ಪುಚ್ಚೆ ಉಂಡದೆ ನೆತ್ತ ರಡ್ಡು ಪುಚ್ಚೆ ತೋಜಾಯದೆ ಆಯ್ತ ರಡ್ಡಿಗೆ ಇನ್ನಿಲ್ಲ ಒಂದು ಆಯ್ತು ರಡ್ಡಿಗೆ ಇನ್ನಿಲ್ಲ ಆನ್ ಪುಚ್ಚೆ ಕೆರ್ದು ಪಾರ್ತಂಡು ಎಂಕಲ್ ನಿಜ್ಜಾಂಡು ರಡ್ಡು ಮುಜಿ ಎಂಕಲ್ ಇತ್ತು ಜೈಲಾಡು. ಸೊ ಒಂಚ ಕೆರ್ದು ಪಾರ್ತಂಡು ಕಿನ್ನೀರು ಫುಲ್ ಗಾಳಿ ಬರೋದು ಇಂಚಿನ ಗಾಳಿಡ್ ಕುಲ್ಲರ ಒಂದಿಜ್ಜಿ ಓಲ್ ಶೀಟ್ಲ್ ಹಾಕೊಂಡು ಇಂಚಿನ ಹಾಕೊಂಡ್ ಇಂಕಲ್ ಎಲ್ಲನು. ಸೊ ಇನಿ ಒಂಜಿ ಕಾಂಡೆ ಒಂಜಿ ಮಲ್ಲ ಟೆನ್ಷನ್ ಆಗ್ತಂಡು ಎಂಕ್ಲಿಗೆ ಬಾರಿ ಮಲ್ಲ ಟೆನ್ಷನ್ ಪಂಡ ಇನಿಕ್ ಆಜಿ ದಿನ ಅಂಡು ಎಂಕ್ಲೆ ನೀರೇ ಬಿಡ್ತು ಜದಾಯಪಂಡ ಮೇಯ್ನ್ ನೀರ್ದ ಒಂದು ಪೈಪ್ ಇಂಚಿನ ಪ್ರಾಬ್ಲಮ್ ಆಗ್ತಂದೆ. ಸೊ ಯಾನು ಒಂಜಿ 5 ಮಿನಿಟ್ ಹಿಡ್ದು ತುಂಬು ಬತ್ತು ತೂಯ ನೀರು ಬೈದನ ಒಂದು ತೂಕ ಬನ್ನಿ ಅನ್ಬತ್ತು ತೂಯ್ಯಾವೆ ಅದು ಕರೆಕ್ಟ್ ಇತ್ತಂಡು ಒಂಜಿ ಜೋರ್ದ ಗಾಳಿ ಬತ್ತಂಡು. ಸೊ ಆ ಗಾಳಿದ ಹತ್ರ ಒಲ್ಲ ದಾದನ ತಾರೆ ಬೂರ್ದು ಇಂಚಿನ ಬೂರ್ದು ನಂದು ಹಿಂಗೆ ಗೊತ್ತುಜ್ಜಿ ಫುಲ್ಲಿ ಟೆನ್ಷನ್ ಅವೆ ಎಂಗ್ಲೆ ಮಸ್ತ್ ಟೆನ್ಷನ್ ನೀರು ಎಂಚಪ್ಪೊಂದು ಈ ಪಚಿತಿ ಹತ್ತನು ಪೈಪು ಕಟ್ಟಾತನು ತುಲೆ ಪೈಪ್ ಕಟ್ಟಾದು ಪೋತು. ಸೊ ದಾದನ ಬೂರ್ದು ಒಲ್ಲ ತೋಡುಗು ಬೂರ್ದು ತಾರೆ ಬೂರ್ದುಂಡ ಕಟ್ಟಿ ಮೇಯ್ನ್ ಒಂದೇ ಕಟ್ಟಾತು ಒಂದೇ ಫುಲ್ ಕಟ್ಟಾದು ಪೋತು ಎಂಕ್ ಫುಲ್ಲು ಟೆನ್ಷನ್ ಉಂಡು ನೀರು ಬರೋದು ಆಜು ದಿನಲಾಂಡು ಇನಿಮಿನಿ ನೀರು ಬುಣ್ಣು ಉಂಡದು ಎಂಕ್ಲೆ ನೀರೇ ಜಿಂಜುಜಿ ಮಿತ್ತು ಇತ್ತು ಬರ್ಪೆ ಬಂಡಿರು ಆ ತೋಡುಗು ಬೂರ್ದುಂಡು ತೋಡು ಫುಲ್ಲು ನೀರಿಜ್ಜಿರ ಬಾರಿ ಮಲ್ಲ ಟೆನ್ಷನ್ ಇಂಕ್ಲೆ ದಾದ ಬನ್ನಾಗ ಗುವೆಲಿಜ್ಜ ಅಂಡದು ಎಂಕ್ಲೆಗೆ ಐತನೇ ನೀರು ಎಂಕ್ಲೆಗೆ ಬೆಂದೆಡುಗು ತೂಪಾರ್ದಾನು ಅವು ತೆಕ್ಕದೆ ಹೋಗ್ತು ಮಲ್ಲೆಜು ಗುರ್ಕೆ ಬೆಚ್ಚಾಗ್ತಂಡೆ ಯಾವ. ಸೊ ನೀರು ಮಾತ್ರ ಇನಿ ಗ್ರಹಚಾರ ಗಿನಿಮಿನಿ ನೀರು ಬುಂಡೊಂಡದು ಸತ್ಯವನ್ಬ ನೀರು ಇಜ್ಜಿ ಎಂಕ್ಲೆಗ್ ಆಯ್ತು ಟಾಂಕಿಲ್ಲ ನೀರು ಉಂಡಂದೆಲ್ಲ ಗೊತ್ತು ಜಿತ್ತೆ ದಯಪಂಡ ನೀರ್ಲ ಸಪೂರ್ಡ್ ಪರೊಂದುಂಡು. ಕಂಫರ್ಟೆಡ್ ಯಾನು ಕುಂಟು ಪಾದದಿತ್ತ ಒಂಜಿ ಕಾಂಡೆ ಪಾದದಿತ್ತವೆ ಕಂಫರ್ಟೆಡ್ ಕುಂಟು ವಿಷಯದಾದ ಪನ್ನಗ ಎಂಕ್ಲೆ ಮುಲ್ಲ ಅಜ್ಜಿರೆ ಜಾಗಿಜ್ಜಿ ಒಂಚೂರು ಪಾತ ಒಂದು ಪೂಂಟದ ಪುರ ದೀವೊಡೆ ಅನ್ ಬಕೆಟ್ಟಿಡು ಮುಲ್ಪ ಮಿನಿ ಅನ್ ಕುಂಟ ಆಜಿರೆ ಜಾಗಲ ಇಜ್ಜಿ ಪರಿಮಳ ಬರೋದುಂಟು ಕಂಫರ್ಟ್ ಜಾಗಲ ಇಜ್ಜಿ ಎಂಕ್ಲೆಗ್ ಆಜಿರ್ ಓಲ್ಪಲ ಜಾಗ ಇಜ್ಜಾಂಡು. ಸೊ ಎನ್ನ ದೊಡ್ಡ ಮನೆಯಿಲ್ಲ ಪತ್ತಂ ಪೊಪ್ಪೆ ಇರ್ತೇನೆ ನಾವೇನು ಪೂಂಟುದು ಬ್ಯಾಗಡ್ ಪಡಂ ಪೊಪ್ಪೆ ಫುಲ್ ಕುಂಟ ಅವಳೆ ಉಂಡು ನೋಡಿತೇನೆ ಕಾಲ್ ಮಂತದ್ದು ಬರ್ತಾರ ಅಂದು ಕಾದು ನೋಡಬೇಕು ನಾವು ಈಗ ಬರ್ತಾರಾ ಅಂತ.
ಸೊ ಹಿಂಗೆ ನನಗೆ ಕನ್ನಡದಲ್ಲಿ ಲಾಗ್ ಮಾಡಲಿಕ್ಕೆ ತುಂಬಾ ಇಷ್ಟ ಇದೆ. ಸೊ ಏನಕ್ಕೆ ಲಾಗ್ ಮಾಡಲ್ಲ ಅಂತ, ನಮ್ಮ ಮಂಗಳೂರು ಕನ್ನಡ ಒಂಥರ ಚೇಂಜ್ ಇರುತ್ತಲ್ಲ. ಸೊ ನನಗೇನೆ ಬಾಯೆಲ್ಲ ಕಟ್ಟುತ್ತದೆ. ಸೊ ಎಂಕ್ತು ಕನ್ನಡ ಪಂಡ ಭಾರಿ ಇಷ್ಟ. ಕನ್ನಡ ಲಾಗ್ ಮಲ್ಪರ್ಲೆ ಎಂಕ್ ಇಷ್ಟ ಆಯ್ತು, ಮಸ್ತ್ ಇಷ್ಟ ಆಯ್ತಂಡು. ಅದಾದ ಬಂದು ಇಂಕ ಕನ್ನಡ ನಮ್ಮ ತುಳುವೇ ಪಾತೇನು, ನಮ್ಮ ಇಲ್ಲಡ ತುಳುವೇ ಪಾತೇನೆ ಅಂತ. ಸೊ ದಾದ ಬಂದಾಗ ಹಿಂಗೆ ತುಳು ಪಾತಿರ್ಪದೆ ಕನ್ನಡ ಪಾತೇನೆ ನಡು ಏನು ಸೇರ್ಪ. ಸೊ ತುಳು ಸೇರ್ಪವೆ ನಂಗೆ ಚೈತೆ ಅಂಚಾನೆ ಈ ಎಂಕ ದೂರ ಪಾಡಿಯಾರಂದೆ ನೀನದು ಈ ಬಣ್ಣಗ ಯಾವ್ದಲ್ಲತ್ತಪ್ಪ ಅಂದು ಬಕ್ಕದಲ್ಲಿ ಎಂಪೆನ್ನಿ ಫುಲ್ ಮುದ್ದೆಲಡೆ ಕಟ್ಟು ನೀನು ಅನ್ಕೊಂಡಿದ್ದಿ ಬೆಂಡ್ ತಾರೆ ಬೂರ್ದೀನಿ, ತಾರೆ ಬೂರ್ದು ಐಕ್ ಬೂರ್ದು ತಿತ್ತರಟ್ಟದುಂಡು. ಅದೇ ಗೊತ್ತೇನೆ ಗೈಸ್, ಏನಲ್ಲಪ್ಪ ನಾಡು ನಮಕ್ ಯಾಪ ಆಸೆ ಆಗಿದಲ್ಲ ಈ ಬರ್ಸ ಬರ್ಕೊಂಡೈತೆ ಅದ ಭಾರಿ ಆಸೆ ಅವಿ, ಮಸ್ತ್ ಆಸೆ, ಕಂಡಪಟ್ಟೆ ಆಸೆ. ಎಂಚಿನ ತಿನ್ಕ ಅಂದ ಹಾಕೊಂಡು. ಸೊ ಎಂಕಂತುಂಡದು ಆನಿ ಬರ್ಸ ಬತ್ತಿನೇ ರಿಂಚಿ ತಿನ್ನೊಂದೇ ತಿನ್ಪಿನೇ ಬೆಲೆಗೆ ಅದು ನಮ್ಮ ಇಲ್ಲಡ ಕುಲ್ಲನತ್ತೆ ಭಾರಿ ಆಸೆ ಹೊಂದಿತ್ತು. ಸೊ ಕ್ರೀಮ್ ಬಂದಿತ್ತು ಅಂತಿರೋದಿಲ್ಲ, ಎಂಕೆನ್ನ ಫೇವ್ರೆಟ್ ಕ್ರೀಮ್ ಬನ್ನು. ಆ್ಯಕ್ಚುಲಿ ನಾನೊಂಜಿ ಫ್ಲಿಪ್ಕಾರ್ಟ್ ಆರ್ಡರ್ ಮಾಡ್ತಿದ್ದೆ, ನಾವು ಡ್ರೈ ರೋಸ್ ಮೇರಿ ಪಂಡದು ಏನೊಂಜಿ ಹ್ಯಾರಿಗೂ ಇಂಚಿನ ಪ್ರಯೋಗ ಮಲ್ಪೆ. ಸೊ ಏನೇನಿದೆ ನಂಜಿ ಫೈನಲ್ ಒಂಜಿ ಪ್ರಯೋಗ ಫೇಸ್ಬುಕ್ ಕೂಡ ಏರ ಹಿಂಗೆ ನೆನಪಿಜ್ಜಿತ್ತು ಪುದಾರು ಇಂಚಿನ ನಿಂಗೆ ನೆನಪಿಜ್ಜಿ ಪುದಾರು ಮಾತ್ರ ಸತ್ತಲ್ಲ ನೆನಪಿಜ್ಜಿ. ಸೊ ಏನಂಚ 100% ಕೊಡ್ತೇರಾ ರಿಸಲ್ಟ್ ವರ್ಕ್ ಆಪಂಗೆ ತೂಕ ಹೆಂಗೆ ವರ್ಕ್ ಕಣ್ಣೆ ನಾವು ನಿಕ್ಲಿಲ್ಲ ಪನ್ಪ ಓಕೆನಾ. ಸೊ ಬಲ್ಲಿ ನಮ್ಮ ಪ್ಯಾಕ್ ರಿಮೂವ್ ಮಲ್ಪಕ ಚಂಡಿ ಆತಂಡು ಓಪನ್ ಮಲ್ಪಗ. ಓಕೆ ಪ್ಯಾಕ್ ಓಪನ್ ಮಲ್ಪಗ ಹೆಂಚ ಬೈದ ಎಂಕ್ಲ ಗೊತ್ತುಜಿ ಫಸ್ಟ್ ಟೈಮು ಡ್ರೈ ರೋಸ್ ಮೇರಿ ಪಂಡ ಎಂಕ್ಲ ದಾದನ್ ಗೊತ್ತುಜಿ. ಸೊ ಫಸ್ಟ್ ಟೈಮ್ ಮತ್ತೆ ಎತ್ತಕ್ಕದಮ್ಮ ಚೂರು ಚಂಚಂಗೆ ಆಗ್ತದೆ ಕೊಂಚ ತನಕ ರಿಟರ್ನ್ ಇದ್ದಾರೆ ಒಂದು ಫ್ಲಿಪ್ಕಾರ್ಟ್ ಓಕೆ ಒಂಜಿ ಬಾಟಲ್ ಬೈದಂದು. ಸೊ ಬಾಟಲ್ ಆಗಿ ನಿಂಗೆ ಗೊತ್ತು ಏನಾದ್ರು ರೋಡ್ ಮೇಲೆ ತಿಂಚ ಮತ್ತೆ ಸ್ಪ್ರೇ ಮಾಡ್ತೇವೆ ಹೇರ್ ಸ್ಪ್ರೇ. ಡಬ್ಬ ಮಾತ್ರ ಶೋ ಹಾಕೊಂಡು ಕಾಲೇ ಇವಾಗ ಸಾಸಿ ಮಿಜಿರಿ ಪರದೆ ಬೇರೆ ಹಾಕೊಂಡು ನಮ್ಮ ಮಂಚನಂತೆ ಪಂಜಕ್ಕಳು ಡಬ್ಬೆ ಒಂಜಿ ದಕ್ಕು ಜವಣ್ಣಲ್ಲಿ ಯೂಸ್ ಆಪನಂದು. ಸೊ ಬಾಟ್ ಪ್ಯಾಕಿಂಗ್ ಕೂಡ ರೆಡ್ ಫುಲ್ ಸೇಲ್. ಒಂಥರ ಸ್ಮೆಲ್ ಅವೇ ಸತ್ತಿಲ್ಲ, ಒಂಥರ ಒಂದು ಸ್ಮೆಲ್ ರೋಸ್ ಮೇರಿ ಆದುಪ್ಪ ತಂದ. ಓಕೆ ಇಂಚ ಬರ್ಕೊಂಡು ತುಲಿ ತೋಜುನ್ನತೆ ಕ್ಯಾಮರಾ ಹಿಡಿತುಲಿ ರೋಸ್ ಮೇರಿ ಇಂಚ ನಿಪ್ಪುನ ಅಂದತೆ. ಸೊ ಯಾನ್ ಇದ ಮುಟ್ಟ ರಿಯಲ್ ಅದು ತೂಟುಜಿ ರೋಸ್ ಮೇರಿ ಇಂಚುಪ್ಪುನಂದು ಒಂದು ಫುಲ್ ಡ್ರೈ ಅವೇ ಒಂದು ಫುಲ್ ಡ್ರೈ ರೋಸ್ ಮೇರಿ. ಯಾನೊಂದು ಯೂಸ್ ಮಾಡ್ತದೆ ನೆತ್ತ ಏಪಲಂಚೆ ನೀವು ಆಜಿ 7 ದಿನ ನೆಂಕ್ಲೆ ನೀರು ಬಿಡಂದೆ ಇನ್ನು ಪೈಪ್ ಕಟ್ಟಾತನತ್ತೆ ಇನ್ನೇ ಬಿಡ್ನಿ ನೀರು ತುಳು ನೀರು ಬರೋನುಂಡು, ನೀರು ವೇಸ್ಟ್ ಅನ್ನುಂಡು ದಾಲ ಮಲ್ಪಲಕನೇಜಿ ಅಪರಪರಪ್ಪ ಮಂತೊಂದುಲ್ಲ ಪೂರ ಇಂಚಲೊಂಜಿ ರಿಪೇರಿ ಮಲ್ಪಗ ಬಂದದು ಬನ್ನಿ ಇಂಕ್ಲೆಲ್ಲ ನೀರು ಜಿ ನೆಟ್ಟಿರದೆ ಪೋಡತ್ತೆ.
ಸೊ ಅಂತಿಂದು ಪೂರ ಮಂತೊಂದುಲ್ಲೇರಿ ಯಾನ ತಗೊಂಡುಲ್ಲೆ ಒಂಚೊಂದು ಗೊತ್ತಿಲ್ಲ ಗೈಸ್ ನಾನು ಸ್ಪೆಷಲ್ ಮ್ಯಾಗಿ ಮಲ್ಪಗ ಬಂದು ಚೀಸ್ ಮ್ಯಾಗಿ ಸೊ ಎಂಚ ಹಾಕೊಂಡು ತುಕ್ಕ ಫಸ್ಟ್ ಟೈಮ್ ಟ್ರೈ ಮಂತೊಂದುಲ್ಲೆ ತುಕ್ಕ ಯಾನಿರೋ ಟ್ರೈ ಒಂಜಿ ಮೊಬೈಲ್ ತೂತೇನೆ ಚೀಸ್ ಬಾರ್ದು ಮಂದಿನ ಭಾರಿ ಟೇಸ್ಟ್ ಆಗ್ತದೆ ನಮ್ಮಲ್ಲಿ ಮಲ್ಪಿಗೆ ಎಂಚಪ್ ನಂದು ಸೊ ಜೋಕ್ಲಿ ಸರ್ಪ್ರೈಸ್ ಕೊಡ್ಕ ನಮ್ಮ ಮುಲು ಒಂತೆ ನೀರು ಕೊಟ್ಟಂಡೆ ಸೊ ಇಂಕ ಮ್ಯಾಗಿ ಸೂಪ್ಲ ಕುಪ್ಪರ ಬಲ್ಲಿ ಡ್ರೈ ಮ್ಯಾಗಿ ಮಸ್ತ್ ಇಷ್ಟ ಇಂಕ ಸೊ ಒಂತೆ ನೀರು ಹೆಂಗೆ ತಂದೆ ಆ್ಯಕ್ಚುಲಿ ರೆಡ್ಡೆ ಮ್ಯಾಗಿದೆ ಏನು ಮನ್ಪೆ ಸೊ ಯಾವ ರೆಡ್ ಮ್ಯಾಗಿದ ಇಂಚ ಬರ್ಪು ನಾನು ತುಕ್ಕ ನಮ್ಮಲ್ಲೊಂದು ಟ್ರೈ ಮಾಡ್ಬೇಕು ಹೊಸದ ನಮ್ಮಲ್ಲೊಂದು ಟ್ರೈ ಮಾಡ್ಬೋದ ಏರ್ಪುರ ಎನ್ನ ಚಾನಲನ್ನು ಫಸ್ಟ್ ಟೈಮ್ ತಗೊಂಡುಲ್ಲಾರು ಪ್ಲೀಸ್ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಬೋದು ಅಂತ ಸಪೋರ್ಟ್ ಮಾಡ್ಕೊಳ್ಳಿ ಇಂಕ್ ಸೊ ಯಾನೇ ಮಸ್ತ್ ಜನತೆ ಲಾಗ್ ಬರ್ತಾ ತಗೋದುಪ್ಪೆ ಇಂಕು ಮಸ್ತ್ ಆಸೆ ಅಪ್ಪನವೇ ಮಸ್ತ್ ಸಬ್ಸ್ಕ್ರೈಬರ್ ಅನ್ನಕ್ಕೆ ನಮಗೆ ಮಸ್ತ್ ಆಸೆ ಆಗ್ತೀವಿ ಸೊ ಎಂಕಲ ಆವು ನಾನಂತ ಟ್ರೈ ಮಾಡ್ಕೊಡು ವೀಡಿಯೋಸ್ ಮಾಡಿ ಬಂದ ಇಂಕ ಗೊತ್ತೊತ್ತಿಪ್ಪು ಜಾಂಡು ಸೊ ಅದಾದ್ರೆ ಮೊರನೇ ತಿಂಗಿ ಅಂತ ಬೇಜಾರಿರ್ತದೆ ಬೇಜಾರು ಯಾವ ಉಂಟು ಮಾಮ ತೀರ್ಕೋಯಿರೋದು ಏಜ್ ಹಿಡಿತೀನಾರು ಸೊ ಆಯಿತು ಅಂತ ಫೀಲಿಂಗ್ ಬೇಜಾರು ತಿಳ್ಕೊಳ್ಳು ಸೊ ಯಾನೊಂದು ಮನೆ ಬ್ರೆಡ್ ಮಲ್ದಿತ್ತೆ ಚೀಸ್ ಎಟ್ಟು ಐನು ಪ್ಯಾಕೆಟ್ ಅದನ್ನು ಚೀಸ್ ಐನು ಪ್ಯಾಕೆಟಿಗೂ 85 ರೂಪಾಯಿ ಆನಿಕ್ಕೆ ನೆತ್ತ ರೇಟು ಓಕೆ ಒಂದು 85 ಅವೆ ಅಮೂಲ್ ಹಾಕೊಳ್ಳಿ 85 ನಿಕ್ಕವೆ ಸೊ ಯಾನ್ ಫಸ್ಟ್ ಟೈಮ್ ಚೀಸ್ ಒಂಜಿ ಓಪನ್ ಮಂತ್ ಪೂರ ಫಸ್ಟ್ ಪರಿಮಳನೇ ಮಸ್ತ್ ಲೈಕ್ ಉಂಟು ಚೀಸ್ ಹೆಂಗೆ ಗೊತ್ತಿಜ್ಜಾನು ಚೀಸ್ ಪೂರ ಹೆಂಗೆ ಓಪನ್ ಅಂದು ಸೊ ಫಸ್ಟ್ ಟೈಮ್ ಆ್ಯಂಡ್ ಚೀಸ್ ಓಪನ್ ಪರ ಮರಣಿ ಬ್ರೆಡ್ಡಿಗೆ ಬ್ರೆಡ್ ಚೀಸ್ ಬಕಾವು ಪಿಜ್ಜಾ ಸಾಸ್ ಪಂಡ್ ಇತ್ತು ನಾವು ಶಾಪುಡು ಪೂರ ಫಸ್ಟೇ ಅಂತೂ ಇನಿ ಅಂತೂ ಪೂರಿಗೆ ತೊನೆಗೆ 100 ಅದನ್ನು ಕೊರಿಯಾನು ಸೊ ಮಲ್ಲ ಪ್ಯಾಕೆಟ್ ಅವು ನಮಕ್ ಬರ್ಕೊಂಡು ಐಟು ಮಸ್ತ್ ಟೈಮ್ ಮಲ್ಪೊಲಿ ನಮಕ್ ಸೊ ಇಂಕ್ ವರ್ತ್ ತಂದ ಅವಲ್ಲಿ ಅವು ಸೊ ಚೀಸನ್ನ ಪಿಟ್ಟಾಸಿ ಮಲ್ತದ ಅರ್ಧ ಚೀಸ್ ಪಾರ್ದಿನ ಆ್ಯಕ್ಚುಲಿಗೆ ಇಡೀ ಚೀಸ್ ಪಾರೋಡಿಗೆ ಬ್ರೆಡ್ಗೆ ಯಾನಿಗೆ ಅರ್ಧ ಚೀಸ್ ಪಾರ್ದು ಮಲ್ದಿನ ಪಿಟ್ಟಾಸಿ ಮಲ್ತಾರೆ ಸೊ ದಾಯಿಗೆ ನಮ್ಮ ಬಜೆಟ್ ಒರಿ ಪಾಡು ಸೊ ನಮಗೆ ನೀರ್ಲ ಮುಲ್ಕ ಒದ್ದಿಂಡು ನಮಗೆ ಫಸ್ಟ್ ದಾಲ ಪಾಡೋನಿಕ್ಕೆ ಮಸಾಲ ಪಾಡೋಡು ಆಗಿದ್ದೆಲ್ಲ ನೀರು ಕೊದ್ದಿಂಡು ಸಾರಿ ಪೌಡರ್ ಪಾಡ್ದಿನ ನೀರ್ಲ ಕೊದ್ದಿಂಡು ನಮಗೆ ತೆಕ್ಕೆ ಮ್ಯಾಗಿ ಪಾಡೋದಿಲ್ಲ ಮ್ಯಾಗಿಯನ್ನು ಬೇಯರೆ ಇದು ಬೈದೆ ಯಾನೊಂಜಿ ಎಲ್ಲಿಯೊಡ್ದೊಂಜಿ ಒಂದು ತೂತಿನ ವಿಷಯದಾದ ಪನ್ನಾಗ ಯಾನ್ ಸ್ಕೂಲ್ ಪೋಪಿನ ಟೈಮ್ ಇಂಚಿದ ಒಂಜಿ ಸ್ಟೋರಿ ಬಂದ್ಪೆ ಸೊ ಇತ್ತೆ ತೂರಿ ಸ್ಕೂಲ್ ಬುಡ್ಪಿನ ಪೊರ್ತಾಂಡು ಬುಡ್ಪಿನ ಪೊರ್ತಾಂಡು ಮಲ್ಲ ಕತ್ತಲೆ ಕೊರ್ತುಂಡು ಒಂಜಿ ಕಾಂಡ್ ಸ್ಕೂಲ್ ಪೋನಾಗ ಒಂಜಿ ಕತ್ತಲೆ ಕೊರ್ಪಿನಿ ಒಂಜಿಗೆ ಸ್ಕೂಲ್ ಬೈ ಬುಡ್ನಾಗ ಒಂಜಿ ಕತ್ತಲೆ ಕರೆಕ್ಟ್ ಟೈಮ್ಗೆ ಬೇಲೆ ಮಲ್ಪುನು ಬರ್ಸ ಮಾತ್ರ ಅವೇ ಸತ್ಯಲ ಅಲ್ಲ ಪೈಪ್ ಒಂದು ರಿಪೇರಿ ಅಂತೂ ಇಂತು ಸೊ ಎಂಕ್ ಫುಲ್ ಟೆನ್ಷನ್ ಆಯ್ತು ನಾವೇ ಒಂದು ಇಜ್ಜಿರೆಂಕ್ ಸಂಕ್ಲೆಗೆ ದಾಲ ಬೇಲೆ ನಡಪುಜಿ ಎಂಕ್ಲಿಗೆ ಒಂದು ಬೋಡೆ ಪೈಪು ಯಾಪಂಡ ಒಂದೆಟ್ಟು ಎಂಕ್ಲಿಗೆ ನೀರು ಪಂಡ 7 ದಿನ ಅಂಡು ಅವಳೇನೋ ಸೊ ಎಂಕ್ ಅವು ನೀರು ದಾದ ಪಂಡ ಪೈಪು ಕರೆಕ್ಟ್ ಇತ್ತನ ಮಾತ್ರ ಎಂಕ್ಲಿಗೆ ನೀರು ಪೋಪಿನ ಒಟ್ಟು ಸೊ ಬರ್ತನ ಬರ್ಸ ಎಂಕಿತ್ತು ಸ್ಕೂಲ್ ಪೋಪಿನ ಪರಿಸ್ಥಿತಿ ಬರ್ಕೊಂಡು ಈ ಬರ್ಸಾಗ ಬೆಚ್ಚ ಮ್ಯಾಗಿ ತಿನ್ಪಿನ ಒಂಜಿ ಮಜನೇ ಬೇತಾವೆ ಸತ್ಯ ಒಂದು ಫುಲ್ ಡ್ರೈ ಆವಡ ನೀರು ಚೂರೆ ಬಾರೆ ಸೊ ಒಂದಿಟ್ಟು ಕರೆಂಟ್ ಲಪ್ಪುಂಡು ಮಲ್ಲ ಕತ್ತಲೆ ಆಯ್ಸತ್ತಿಗೆ ಕರೆಂಟ್ ಒಂಜಿ ಪೋಪುಂಡು ಅವಳ ಕರೆಕ್ಟ್ ಬೇಲೆ ಮನ್ಪುಂಡು ಕರೆಂಟ್ಲ ಸೊ ದಾದ ಬಂದಾಗ ಕರೆಂಟ್ ಲೈನ್ ತೋಪುಂಡು ಚೂರು ಕತ್ತಲೆ ಆಯ್ಸತಿ ಕರೆಂಟ್ ಪೋಪುಂಡು ಇತ್ತೆ ಅನಕ್ಕೆ ಚೀಸ್ನ ತುಂಡು ಮಲ್ತು ಪಾಡೊಂದುಲ್ಲೆ ತೂಕ ಎಂಚ ಟೇಸ್ಟ್ ಬರ್ಪುಂಡು ತೋಡು ಚೀಸ್ ಪಾಡ್ನ ಒಂಜಿ ಮ್ಯಾಗಿಗೆ ಫ್ಲೇವರ್ ಎಂಚ ಬರ್ಪುಂಡು ತೋಡು ಪಾಡಿ ಐಟಿತ್ತಿನ ಪ್ಯಾಕೆಟ್ ಅರ್ಧ ಸಿತ್ತು ಚೀಸ್ ಮಾತ ಪಾದ ಮಿಕ್ಸಿಂಗ್ ಮಲ್ತೊಂದುಲ್ಲೆ ಯಾನ್ ಪಂಜೆನೆ ಬರ್ಸ ಬರೋದು ಜೋರು ಬರ್ಸ ಯಾನ್ ಪಂಡದೆ ಬರ್ಸ ಬರ್ಪುಣ ಅಂದ್ರೆ ಗೊತ್ತಿತ್ತು 3 2 ಗಂಟೆ 10 ಮಿನಿಟ್ ಉಂಡು ನನ್ನ ಸ್ಕೂಲ್ ಬಿಟ್ರೆ
ಚೀಲ್ ಪೂರ ಕಾದಲ್ದು ಜೆತ್ತಿ ಜೆತ್ತುಂಡದು ಸತ್ಯ ಏನನೇ ಮರತ್ತು ಬಾರಣ ಅಂದು ಯಾನು ಮ್ಯಾಗಿ ಮಲ್ತದೆ ಚೀಸ್ ಬಾರಿತೆ ಜೋಗಲ್ ಬತ್ತೆ ಕಡೆ ರಿಯಾಕ್ಷನ್ ಕೂಡ ಕಲ್ಲೊಂದು ಇಂಚ ಅನ್ನೋದು ಆ ಕಡೆ ಏನು ಪನ್ಪುಜಿ ಚೀಸ್ ಬಾರ್ದೆ ಒಂದು ಚೀಸ್ ಬಾರ್ ಬಂದ ಒಂದು ನಾಟಕ ಸ್ಟಾರ್ಟ್ ಆಪ್ ಒಂದು ಆಪೆಡ್ಡೆ ಹತ್ತು ಅಂಚ ಹತ್ತು ಲಂಗ ಕುಸ್ಕೊಂಡು ತೂಕದ ಆದ ಪನ್ಪೇರಂದು ಪರಿಸ್ಥಿತಿ ಬರ್ತೇನೆ ಬಸ್ ಪೋಂದಿಲ್ಲ ನಮ್ಮ ಪೋರೆ ಬಂದು 10 ಮಿನಿಟ್ ಬಸ್ ಉಂತುಂಡೇನಿ ನಾವೇ ಸೊ ಒಂದು ಬಸ್ ಉಂತುನ ಕೂತು ಜೋರು ಜೋರು ಬರೋದು ಪಕ್ಕ ಪಾಪ ಜೋಕು ಪೋಡಿದ್ದು ಹೋಗ್ಬೇಕು ಗಾಡಿ ರೆಡಿ ಆಯ್ತು ಸತ್ತು ಗಾಳಿಲ ಬರೋದು ನನ್ನ ಇದೆಯ ಸಣ್ಣ ತೆರೆಯ ಧಾರಾವಾಹಿ ಪೂರ ವಿಶ್ವ ಪೂರ ರಿಕ್ಷಾ ಪೂರ ಪೋನು ಸ್ಕೂಲ್ನ ಬಂದು ಫುಲ್ಲು ಚಂಡಿ ಆಯ್ತು ಪೂರ ಜೋಕುಲ್ ಪಾಪ ಗಾಳಿ ಹೊರನೆ ಮುದ್ದೆ ಅದು ಪೋತ ಯಾನೈತ ನಡೂ ತುಂತುಂದೆ ಅವು ಗಾಳಿಗೆ ಫುಲ್ಲು ಚಂಡಿ ಆಂದುಲ್ಲ ಇಂಕುಲಿ ಅಂತಿಂತ ಎಂಚಲ ಒಂಚೂರು ಗಾಳಿಯಿಂದ ಏನಕ್ಕೆ ಪೋಯ ಪೋಂದುಲ್ಲ ಎಂಚ ಬರ್ಸ నీకు ఆవులు తింటే తీరుండు అత్త ఆవులు తింటే టీవీ చాలు దీకా ఉంచి మ్యాగీ తిందుతురు ఏం చేస్తానంత అది ఆదకుంది ఇంకిన వంచకుంది ఏం చండు మ్యాగీ తెలకనే టేస్ట్ ఉందా బేత టేస్ట్ ఉందా ಹೋ ಅಣ್ಣ ಪಾಡ್ದು ಅತ್ತೆ ಅವು ಟೇಸ್ಟ್ ಎಂಚುಂಡು ಎಂಗಲ್ಲ ಕಂಬಲ ಪುಡಿ ಇತ್ತ ಜುಟ್ಟು ತೂತಾರ ನಿಕಲು ಕಂಬಲ ಪುಡಿ ಜುಟ್ಟುಂದು ಎಂಚಿನ ಜುಟ್ಟುಂದು ಕಂಬಲ ಪುಡಿ ಜುಟ್ಟು ಸೊ ಅಕ್ಕಡೆ ಕೊರಿ ಡಿಫರೆನ್ಸ್ ದಾಲ ಗೊತ್ತಾಯ್ಚಿಗೆ ದಾಲ ಡಿಫರೆನ್ಸ್ ಇಜ್ಜಿಗೆ ಸೊ ಯಾ ಪಂಡ್ರೆಲ್ಲ ಪಂತಿಚ್ಚಿ ಪಾರ್ದು ಬಂದು ಪಾರ್ದಿನ ಪನ್ನಂದು ಬೇತೇನೆ ಅಂತೇಳಿ ಸೊ ನಮ್ಮ ಇತ್ತು ತಿನ್ಕ ಚಾಕ ನಾನು ಫುಲ್ ಡ್ರೈ ಆಪುನ ಚೀಸ್ ಪಂಡು ಡ್ರೈ ಆಪುನ ಅಂತ ಎಂಕ್ಲ ಗೊತ್ತಿದೆ ಟೇಸ್ಟ್ ಗೊತ್ತಾಗ್ಬಿಟ್ಟು ಸೇಮ್ ಮ್ಯಾಗಿದಲ್ಲ ಚೀಸ್ ಪಾಂಡದ ಅದನ್ನು ಬೇರೆ ತಿಕ್ಕೊಂಡೆ ಟೇಸ್ಟ್ ತಿಕ್ಕುಜ ಅದು ಸೇಮ್ ಟೇಸ್ಟ್ ಉಕ್ಕೊಂಡು ಇನ್ನು ಸ್ಕೂಲ್ ಮಸ್ತ್ ಹೋಮ್ ವರ್ಕ್ ಕೊಡ್ತೇರಿಗೆ ಇನ್ನು FA ಅಂತ ಆ್ಯಕ್ಟಿವಿಟಿಲಿ ಇತ್ತಂಡು ಯಾನ್ ಮಲ್ಪನಿ ಡ್ರಾಯಿಂಗ್ ಎಂಚಾತನ ಪಲ್ಲೆವೆ ಸೊ ಒಂದು ಪೂರ ಯಾನೇ ಮಂತೀನಿ ಡ್ರಾಯಿಂಗ್ ಅಲ್ಲಿಗೆ ಮಲ್ತು ಕಂಡ್ರೆ ಬಂತೇರಿಗೆ ನೆಕ್ ಮಾರ್ಕ್ ಉಂಡು ಮೇರ್ ಬನ್ನ ಗುಲಾಬ್ ಜಾಮೂನ್ 19 ಇಟ್ಟೇರು ಸೊ ಹೋಮಕ್ಕೆ ಪೂರ ಅದು ಯಾನ್ ಲಾಲ ಗುಲಾಬ್ ಜಾಮೂನ್ ತಿಂದ ಎಂಕ್ ಇಂಚಾಯ್ತಾ ಸಕ್ಕರದ ರಸಟ್ ಮಿಕ್ಸ್ ಮಂತ್ ತಿನ್ನೋರು ಎಂಕ್ ಇಷ್ಟ ಆಪುಂಡ ಮಸ್ತ್ ಇಷ್ಟ ಎಂಕ್ ಸೊ ಅಂಚ ಕತ್ತಲೆ ಹಣ್ಣಿನಿ ಕುಂಟು ಮಾತ ಪುಂಟುದು ಯಾನ್ ಬ್ಯಾಗಿಗೆ ಪೂರ ಜಿಂಜೆ ನಾನು ಇತ್ತ ಒಂದೇನು 19 ಆಜಿರಂಡು ಎಂಕ್ ಸೊ ಬಲೆ ಪೋಯ್ನಮ್ಮ ಸೊ ಸ್ಟೆಪ್ಪುಡು ಬಂದ ಸಾಕಾದು ಪೋನ್ ಎಂಕ್ ಕುಂಟು ಅಜ್ಜಿರಂಡು ಎಂಕ್ ಅಂಚೆನೆ ಬಂಜಿ ಕಾಂಡ ಅರ್ಧ ದೀಚಿನ ಕುಂಟು ಸೊ ತುಲೆ ಪೂರ ತುಲೆಗೆ ಇಂಚಿನ ಆತನ ಆಟದ ರಂಗಸ್ಥಳ ಬಿಟ್ಟು ಪರಿಸ್ಥಿತಿ ಕಾತುನೆಲ್ಲ ಇದೊಂದು ಕುಂಟು ನುಕ್ಕಿನ ಮಾಜಿ ಫಸ್ಟ್ ಹೆಂಗೆ ಕುಂಟು ನುಂಗುದಿನ ಫ್ರೆಂಡ್ ತಿಪ್ಪ
ಕುಂಟು ಪೂರ ಆಜಿರೆ ಪೂರ ಹಣ ಆಜಿರ್ದನ್ನ ಸೊ ನಮಿತ್ತೆ ಪೋಯ್ ಕುಂಟು ಪೂರ ಆಜಿರ್ದು ಇಲ್ಲಾಗ ಪಿದಾಡಿ ಎಂಕುಲು ಇಲ್ಲ ಬತ್ತದ ಮೀನು ಪೂರ ಕೈತದ ಒನಸ್ಪುರ ಮಲ್ತದು ಮಧ್ಯಾಹ್ನ ಗಜ ಬಿತ್ತಂದು ಬೀಟ್ರೂಟ್ ಇಟ್ಟು ಒನಸ್ಪುರ ಮಲ್ತದು ಎಂಕುಲನ್ನ ಮಾಮೂಲಿ ಇಲ್ಲ ಪಿದಾಡಿ ದಾಯಪಂಡ ಆರ್ನ ಮಾಮಿ ಒರ್ತೆ ಪುಂಜೆ ಎಪ್ಪರಂದು ಎಂಕುಲು ಪೋನು ನಂಜರಿ ಇಂಥ ವಿಡಿಯೋ ಇಷ್ಟ ಲೈಕ್ ಶೇರ್ ಕಮೆಂಟ್ ಅಂಚೆ ಸಬ್ಸ್ಕ್ರೈಬ್ ಸಪೋರ್ಟ್